ಹಾಯ್, ಯಾನ್ ಎಂಚೊಂಜಿ ಬದನೆ ಫ್ರೈ ಸಿಂಪಲ್ ಆದ್ ಮಲ್ತ್ ತೋಜೊಂದುಲ್ಲೆ ಆಂಡ ಮಸ್ತ್ ಟೇಸ್ಟ್ ಆಪುಂಡು. ಉಂದು ಬದನೆ ಫ್ರೈನ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಇತ್ತೆ ಯಾನ್ ರಡ್ಡ್ ಬದನೆ ಗೆತೊಂದೆ, ಉಂದೆನ್ ಗೋಲ್ ಗೋಲ್ ಆದ್ ಕಟ್ ಮಲ್ತ್ ಗೆತೊನೊಡು ಬದನೆನ್. ಒಂಜಿ ಬಾಜನೊಡು ನೀರ್ ಪಾಡ್ ಗೆತೊಂದೆ, ಕಟ್ ಮಲ್ತ್ ನೀರುಗ್ ಪಾಡ್ ದೀವೊಡು. ನೀರು ಒಂತೆ ಪೊರ್ತು ಪಾಡ್ದ್ ಬೊಕ್ಕ ನಮ ಉಂದೆನ್ ಯೂಸ್ ಮಲ್ಪೊಡು, ಒಂತೆ ಐತ ಕನೆರ್ ಬುಡೊಡು. ಹೆಚ್ಚಿನಗಲೆ ಬದನೆ ಪೂರ ಇಷ್ಟ ಇಪ್ಪುಜಿ, ಆಂಡ ಇಂಚ ಒರ ಟ್ರೈ ಮಲ್ತ್ ತೂಲೆ ಬಾರಿ ಎಡ್ಡೆ ರುಚಿಲ ಆಪುಂಡು. ಇತ್ತೆ ಪೂರ ಸ್ಲೈಸ್ ನ್ ಯಾನ್ ಒಂಜಿ ಬಟ್ಟಲ್ಗ್ ಪಾಡ್ದ್ ಗೆತೊನುವೆ. ಒಂಜಿ ಲೆಕ್ಕ ಸೈಜ್ ಕಟ್ ಮಲ್ತ್‌ದ್ ಗೆತೊನ್ನೆ. ಇತ್ತೆ ಯಾನ್ ನೆಕ್ಕ್ ಒಂಚೂರು ಮಂಜೊಲ್ದ ಪೊಡಿ ಪಾಡೊಂದುಲ್ಲೆ. ಐಟ್ ಬೊಕ್ಕ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡುವೆನ್. ಐಡ್ ಬೊಕ್ಕ ನೆಕ್ಕ್ ಪುಳಿಕ್ ಯಾನ್ ವಿನಿಗರ್ ಪಾಡೊಂದುಲ್ಲೆ. ವಿನಿಗರ್ ನೆಕ್ಕ್ ಮಸ್ತ್ ಎಡ್ಡೆ ಸೂಟ್ ಆಪುಂಡು. ಪುಣ್ಕೆ ಪುಳಿತ ನೀರ್ಲ ಪಾಡೊಲಿ, ಆಂಡ ಉಂದು ಫ್ರೈ ಮಲ್ಪನ ವಿನಿಗರ್ ಪಾಡೊಂದೆ ನಿಕುಲು. ಪಾಡ್ದ್ ಒಂತೆ ಮಿಕ್ಸ್ ಮಲ್ತ್ ಒಂಜಿ 10 ಮಿನಿಟ್ಸ್ ಬುಡ್ಲೆ ಟೈಮ್ ಇತ್ತ್ಂಡ. ಟೈಮ್ ಇತ್ತ್ಂಡ ಒಂಜಿ 10 ಮಿನಿಟ್ಸ್ ಬುಡೊಲಿ, ಇಜ್ಜಿಂದಾಂಡ ಅದಗದಗನೆ ಉಂದು ಮಿಕ್ಸ್ ಮಲ್ತ್‌ದ್ಲ ಮಲ್ಪೊಲಿ ಫ್ರೈ. ಇಂದೆನ್ ಸರಿ ಮಿಕ್ಸ್ ಮಲ್ತ್‌ದ್ ಯಾನ್ ಒಂಜಿ 10 ಮಿನಿಟ್ಸ್ ದೀಪೆ ಉಂದೆನ್. ಜಾಸ್ತಿ ಪೊರ್ತುಲ ದೀವೊಲಿ ದಾಲ ಆಪುಜಿ. ಪುಳಿ ಬೊಕ್ಕ ಉಪ್ಪು ಲಾಯ್ಕ್ ಒಯ್ತೊನುಂಡು. ಇತ್ತೆ ಉಂದೆಕ್ ಅರಿತ ಹಿಟ್ಟು ಗೆತೊಂದೆ ಒಂಜಿ ಕಪ್ಪುದಾತ್, ಒಂಜಿ ಸ್ಪೂನ್ ದಾತ್ ಕಾರ್ನ್ ಫ್ಲೋರ್ ಪಾಡ್ವೆ. ಮಸ್ತ್ ಕ್ರಿಸ್ಪಿ ಆದ್ ಆಪುಂಡು, ಬಾರಿ ರುಚಿ ಆಪುಂಡು ಉಂದು. ಬೊಕ್ಕ ಖಾರೊಗ್ ಯಾನ್ ಕಾಯಿ ಮುಂಚಿ ಕಟ್ ಮಲ್ತ್‌ದ್ಲ ಪಾಡೊಂದುಲ್ಲೆ. ಅಂಚನೆ ಮುಂಚಿದ ಪೊಡಿಲ ಪಾಡುವೆ. ಒಂತೆ ಸ್ಪೈಸಿ ಇತ್ತ್ಂಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ನಮ್ಮ ಒಂತೆ ಚಪ್ಪೆ ಚಪ್ಪೆ ಕೈಪು ಇತ್ತ್ಂಡ ಒಣಸ್ ಮಲ್ಪರೆಗ್ ಎಡ್ಡೆ ಆಪುಂಡು. ಬೊಕ ಒಂಜಿ ಬಯ್ಯದ ಈವ್ನಿಂಗ್ ಸ್ನಾಕ್ಸ್ ಗಾದ್ಲ ಉಂದೆನ್ ಮಲ್ಪೊಲಿ. ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಸ್ಪೂನ್ ಉಂದುಲ ಪಾಡ್ಲೆ, ಸ್ಕಿಪ್ ಮಲ್ಪೊಡ್ಚಿ, ಟೇಸ್ಟ್ ಎಡ್ಡೆ ಆಪುಂಡು ಅದಗ. ಇತ್ತೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು, ಹಿಟ್ಟಿಗೆ ಏತ್ ಉಪ್ಪು ಬೋಡು ಆತೆ ಪಾಡೊನ್ನೆ, ಬದನೆಗೆ ಯಾನ್ ಉಪ್ಪು ಸುರುಟೆ ಪಾಡ್ದೆ, ಹಿಟ್ಟಿಗೆ ಬೋಡಿತ್ತಿನಾತ್ ಪಾಡ್ಲೆ. ಇತ್ತೆ ಯಾನ್ ಪಾಡುವೆ ಎನ್ನ ಫೇವರೇಟ್ ಇಂಗ್ರೀಡಿಯೆಂಟ್ ಕಸೂರಿ ಮೇಥಿ. ಎಂಕ್ ಕುಸುಮ ಪನ್ಪಿನಾರ್ ಕೇಂದಿತ್ತೆರ್ ಕಸೂರಿ ಮೇಥಿ ಪಂಡ ದಾದಂದ್. ಅವು ಮೆತ್ತೆ ತೊಪ್ಪೆನ್ ಡ್ರೈ ಆದ್ ಮಲ್ತ್ ದೀತಿನ ಕಸೂರಿ ಮೇಥಿ ಆದ್ ಯೂಸ್ ಮಲ್ಪೊಲಿ. ನಮ ಇಲ್ಲಡ್ಲ ಉಂದೆನ್ ಮಲ್ತ್‌ದ್ ಯೂಸ್ ಮಲ್ಪೊಲಿ. ಇತ್ತೆ ಯಾನ್ ಒಂತೆ ಒಂತೆ ಅದೇ ನೀರ್ ಪಾಡುವೆ. ನಿಕಲೆಗ್ ಕಸೂರಿ ಮೇಥಿ ತಿಕ್ಕಜಂದಾಂಡ ಪುದೀನ ತಪ್ಪುಲ ಪಾಡೊಲಿ, ಇಜ್ಜಿಂಡ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ, ಒವ್ಲ ಆ್ಯಡ್ ಮಲ್ಪರೆ ಆಪುಂಡು ನೆಕ್ಕ್. ಇಜ್ಜ ಬೇರ್ ಸೊಪ್ಪು ಕಟ್ ಮಲ್ತ್‌ಲ ಪಾಡೊಲಿ, ಅವು ಜಾಸ್ತಿ ಆದ್ ಇಪ್ಪುಂಡು ನಮಡ. ಇತ್ತೆ ಒಂತೆ ಒಂತೆನೆ ನೀರ್ ಪಾಡ್ದ್ ಹಿಟ್ಟನ್ ಸರಿ ರೆಡಿ ಮಲ್ತೊಂದುಲ್ಲೆ ಯಾನ್. ಮಸ್ತ್ ದಪ್ಪ ಇಪ್ಪೊಡು ಹಿಟ್ಟು, ದಾಯೆಗ್ ಪಂಡ ನಮ ಬದನೆನ್ ವೆನಿಗರ್ ಪಾಡ್ದ್ ದೀತ ಐತ ನೀರ್ಲ ಇಪ್ಪುಂಡು, ಅವೆನ್ ಯಾನ್ ವೇಸ್ಟ್ ಮಲ್ಪುಜಿ, ನೆಕ್ಕ್ ಆ್ಯಡ್ ಮಲ್ಪುವೆ. ಅಂಚಾದ್ ದಪ್ಪ ಹಿಟ್ಟು ರೆಡಿ ಮಲ್ತ್‌ದ್ ದೀತೆ. ಉಂದು ಬದನೆ ನೆಕ್ಕ್ ಪಾಡ್ವೆ ಕಟ್ ಮಲ್ತಿತ್ತಿನ. ಉಂದು ಎಡ್ಡೆಡ್ ಮ್ಯಾರಿನೇಟ್ ಆತುಂಡು. ಉಂದು ವಿನಿಗರ್ದ ನೀರ್ಲ ನೆಕ್ಕೆ ಪಾಡ್ದ್ ಸರಿ ಮಿಕ್ಸ್ ಮಲ್ತೊನುವೆ ಯಾನ್. ಹಿಟ್ಟು ತೆಳುವಾಂಡ ಹಿಟ್ಟು ನೆಟ್ ಒರಿಯುಜಿ, ನಮ ಎಣ್ಣೆಗ್ ಪಾಡ್ನಗ ಬುಡ್ಪುಂಡು, ಅಂಚಾದ್ ಒಂತೆ ದಪ್ಪ ದಪ್ಪನೆ ಇಪ್ಪೊಡು. ಹಿಟ್ಟುಡ್ ಪಾಡ್ದಿಲ ಒಂತೆ ಪೊರ್ತು ದೀವೊಲಿ, ಅದಾತನೆ ಫ್ರೈಲ ಮಲ್ಪೊಲಿ. ಇತ್ತೆ ಯಾನ್ ಇಂಚಿಡ್ ಎಣ್ಣೆ ಬೆಚ್ಚೊಗ್ ದೀತೆ, ಸರಿ ಎಣ್ಣೆ ಬೆಚ್ಚಾವೊಡು ಮಾತ್ರ, ಬೆಚ್ಚ ಬೆಚ್ಚ ಎಣ್ಣೆಗ್ ಉಂದೆನ್ ಫ್ರೈ ಮಲ್ಪರೆ ಪಾಡ್ಲೆ. ಇಜ್ಜಂಡ ಬದನೆ ಒಂತೆ ಎಣ್ಣೆ ಒಯ್ತೊನುಂಡು, ಐಕಾದ್ ಬೆಚ್ಚ ಎಣ್ಣೆಗ್ ಉಂದೆನ್ ಪಾಡ್ಲೆ. ಫಸ್ಟ್ ಯಾನ್ ಎಣ್ಣೆಗ್ ಒಂಜೆ ಪಾಡೊಂದುಲ್ಲೆ, ಬೊಕ್ಕ ಸೆಕೆಂಡ್ ಟೈಮ್ ಪಾಡ್ನ ಜಾಸ್ತಿ ಪಾಡುವೆ. ಇತ್ತೆ ಒಂಜಿ ಸೈಡ್ ಫ್ರೈ ಆಯಿ ಬೊಕ್ಕ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡೊಡು. ಒಂಜಿ ಸೈಡ್ ಕಾಯೊಂದು ಬೈದುಂಡು, ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡುವೆ ಯಾನ್. ರಡ್ಡ್ ಸೈಡ್ಲ ಮೀಡಿಯಂ ಗ್ಯಾಸ್ ಡ್ ಫ್ರೈ ಮಲ್ತರಡ ಸೈ. ಒಂಥರ ಕ್ರಿಸ್ಪಿ ಆದ್ ಎಡ್ಡೆ ಆಪುಂಡು. ಬದನೆ ಹೆಚ್ಚಿನಗಲೆಗ್ ಇಷ್ಟನೆ ಆಪಿನ ಇಜ್ಜಿ, ನಿಕುಲು ಇಂಚೊರ ಟ್ರೈ ಮಲ್ತ್‌ದ್ ತೂಲೆ, ನಿಕಲೆಗ್ ತಿನಂದಿನಗಲೆಲ ತಿನ್ಕ ಪಂದ್ ಮನಸ್ ಆಪುಂಡು. ತೂಲೆ ಉಂದು ಕಾಯೊಂದು ಬೈದುಂಡು. ಕಲರ್ ಚೇಂಜ್ ಆತುಂಡು ನಿಕಲೆಗ್ ದಾನೆ ಗೊತ್ತಾಪುಂಡು ಉಂದು ಫ್ರೈ ಆತುಂಡು ಉಂದೆನ್ ಯಾನ್ ಗೆಪ್ಪೊಂದುಲ್ಲೆ. ಶೋಕ್ ಆದ್ ಫ್ರೈ ಆತುಂಡು ತೂಲೆ. ಅಂಚನೆ ಅವೆ ಎಣ್ಣೆಗ್ ಕುಡೊಂಜಿ ಸರ್ತಿ ಯಾನ್ ಪಾಡೊಂದುಲ್ಲೆ. ಇತ್ತೆ ಮಾತ್ರ ರಡ್ಡ್ ಮೂಜಿ ಪಾಡುವೆ ಅನ್ವರ. ಇತ್ತೆ ಉಂದುಲ ತೂಲೆ ಒಂಜಿ ಸೈಡ್ ಲಾಯ್ಕ್ ಆದ್ ಫ್ರೈ ಆತುಂಡು ಟರ್ನ್ ಮಲ್ತ್ ಪಾಡ್ವೆ ಉಂದೆನ್ನ. ನಮೊಂತೆ ಬಸಲೆ ತುರೆ ಪೂರ ಕೆಲವು ಚಪ್ಪ ಚಪ್ಪ ಕೈಪು ಇತ್ತಿನದಗ ಉಂದು ಫ್ರೈ ಮಲ್ತ್ ಉಂಡ ಗೊತ್ತಾಪುಜಿ ಒವು ಕೈ ಪಾಡೊಂದು ಉಂತಂದ್ ಆತ್ ರುಚಿ ಆಪುಂಡು. ರಡ್ಡ್ ಸೈಡ್ ಲ ಸರಿಯಾದ್ ಫ್ರೈ ಆವಡ್. ರಡ್ಡ್ ಸೈಡ್ ಲ ಫ್ರೈ ಆತುಂಡು ಇತ್ತೆ ಒಂಜಿ ಪ್ಲೇಟ್ ಗ್ ಇಪ್ಪುವೆ ಉಂದೆನ್. ಎನ್ನ ಬದನೆದ ಫ್ರೈ ರೆಡಿ ಆತುಂಡು ನಿಕುಲ್ಲ ಇಂಚ ಟ್ರೈ ಮಲ್ಪುಲೆ ನಿಕಲ್ನ ಎಂಚ ಕಮೆಂಟ್ ಮಲ್ಪುಲೆ ಪನ್ಲೆ ಎಂಕ್ ಇಷ್ಟ ಆಂಡ ಒಂಚಿ ಲೈಕ್ ಮಲ್ಪುಲೆ ಓಕೆ ಬಾಯ್.